ಹರೇ ಕೃಷ್ಣ ಮಾತೆರೆಗಳ ಎಂಕಲ್ನ ಜೀವನದ ಪ್ರತಿಯೊಂದು ಸಮಸ್ಯೆಗಳ ಮೂಲ ಕಾರಣ ದಾದಾ ಪಂದ್ ಕೇಂಡ ಅವು ಯಾನ್ ಎನ್ನಾ ಪನ್ಪಿನ ಪಾತೆರಲು ತುಲೆ ಮಹಾಭಾರತ ಯುದ್ಧುಡು ಅರ್ಜುನೆ ಗೊಂದಲಗೊಳಗಾಯನಿಲ ಒಂದುವೇ ವಿಷಯಡು ಆಯೆ ಯುದ್ಧ ಭೂಮಿಡ್ ಆಯ್ನನೆ ಅಜ್ಜೆರಾಯ್ನಂಚಿನ ಭೀಷ್ಮ ಪಿತಾಮಹ ಅಂಚನೆ ಗುರುಕುಲಾಯ್ನಂಚಿನ ದ್ರೋಣ ಮುಗ್ಲೆನು ತೋದು ಭಗವಂತ ಶ್ರೀಕೃಷ್ಣ ದೇವರಡ ಇಂಚ ಪನ್ಪೆ ಓ ಭಗವಂತ ಶ್ರೀಕೃಷ್ಣ ಎನ್ನ ಜನಕ್ಲೆನು ಯಾನು ಕೆರ್ಪಿನ ಪಂಡದು ತುಲೆ ಮೂಲು ಅರ್ಜುನೆ ಪನೊಂದುಲ್ಲೆ ಎನ್ನ ಯಾನ್ ನೆಟ ಪ್ರಾರಂಭ ಅಂಡು ತುಲೆ ಅರ್ಜುನನ ವಿಷಾದ ಯೋಗ ನೆಟ ಪ್ರಾರಂಭ ಅಂಡು ತುಲೆ ಅರ್ಜುನನ ಬೇತೆ ಬೇತೆ ರೀತಿದ ಗೊಂದಲಲು ಒಲ್ಪ ಎನ್ನ ಯಾನು ಪನ್ಪಿನ ಪಾತೆರ ಬರ್ಪುಡ ಅಲ್ಪ ಗೊಂದಲ ಸಮಸ್ಯೆ ಪ್ರತಿಯೊಂಜಿಲದಾದಾಪುಡು ಸೃಷ್ಟಿ ಆಪುಂಡು ಅಂಚ ಅಂದ ಈ ಗೊಂದಲೋರ್ದು ಮುಕ್ತ ಆಪಿನಿ ಎಂಚ ಜೀವನದ ಬೇತೆ ಬೇತೆ ಸಮಸ್ಯೆಲೆಡ್ದು ಮುಕ್ತ ಆಪಿನಿ ಎಂಚ ಅಂಚ ಅಂಡ ಬಲೆ ಮಾತೆರ್ಲ ಈ ಪುಣ್ಯ ಕಜ್ಜುಗು ಕೈ ಜೋಡಿಸಾಗ ನಮ್ಮ ಈ ಮಾತಾ ಪ್ರಶ್ನೆಗಳ ಪರಿಹಾರನು ಶ್ರೀ ಶ್ರೀ ರಾಧಾ ಗೋವಿಂದ ಮಂದಿರ ಇಸ್ಕಾನ್ ಕುಲೈ ಮಂಗಳೂರು ಪ್ರಸ್ತುತ ಮಲ್ಪುನ 17ಮ ದಿನತ್ತ ಉಚಿತ ಭಗವದ್ಗೀತೆ ತರಗತಿಡ್ ತೆರೆಯುನುಗ ಮಾತೆರೆಗಳ ಹರೇ ಕೃಷ್ಣ.